ನಮಸ್ತೆ. ನಮ ಇತ್ತೆ ಇನ್ನೋಡ್ ದೇವೆರೆ ಕೈ ಮುಗಿದು ಬತ್ತಾಂಡ್. ಇತ್ತೆ ನಮ್ಮ ಮುಂಡ್ಕೂರು ದೇವಸ್ಥಾನಗ್ ಪೋದು ಕೈ ಮುಗಿಕ. ಅಲ್ಪ ಪೂರ ಎಂಚ ಉಂಡು ತೂಕ. ಇತ್ತೆ ಎಂಕುಲು ಮುಂಡ್ಕೂರು ದೇವಸ್ಥಾನಕ್ಕೆ ಬತ್ತ, ದುರ್ಗಾ ಪರಮೇಶ್ವರಿ. ತುಲೆ ವಯಸ್ಸು ಬತ್ತೊಂತದಲ್ಲ. ಮೂಲು ಎದುರುಡು ತೂವರೆಗೆ ಆಪುಜಿ ನಮಕ್. ಎಂಟ್ರನ್ಸ್ ಒಂತೆ ಉಂದೆತ ಅಡ್ಡಡ್ ಉಂಡು ಎಂಟ್ರನ್ಸ್, ತುಲೆ. ನಮ್ಮದು ಮುಂಡ್ಕೂರು ದೇವಸ್ಥಾನ ಎಂಕಲ್ನ ಉಂದು, ತುಲೆ. ಒಲಾಯ್ ಪೋಪ ಎಂಕಲು. ಒಲಾಯ್ಡ್ ವಿಡಿಯೋ ಮಲ್ಪರೆ ಇತ್ತುಂಡ ಮಲ್ಪುವ, ಇಜ್ಜಂಡ ಇಜ್ಜಿ. ದೇವಸ್ಥಾನದ ಎಂಕುಲು ಪಿದಾಯಿ ಬತ್ತ. ದೇವಸ್ಥಾನಡ್ ಎಡ್ಡೆ ದರ್ಶನ ಆಂಡ್. ಸೊ ಇತ್ತೆ ಎಂಕುಲು ಇಲ್ಲ ಪೋಪಿನಿ. ವನಸ್ ಮಲ್ತ್ ಪೋರೆ ಪಂಡೆರ್, ಬಟ್ ಏನ ಪಂಡ ಮೊಕಲ್ನ ಪ್ಲ್ಯಾನ್ ದಾದಂದ್ ಗೊತ್ತುಜ್ಜಿ. ಬೇತೆ ದೇವಸ್ಥಾನ ಪೋರೆ ಉಂಡ ದಾದ ಬಂದು ಗೊತ್ತುಜ್ಜಿ. ಸೊ ಇತ್ತೆ ಎಂಕುಲು ಪಿದಡ್ನಿ. ಮುಂಡ್ಕೂರು ದೇವಸ್ಥಾನ ಆಂಡ್, ಇನ್ನ ದೇವಸ್ಥಾನ ಆಂಡ್. ಹಾಯ್, ಎಂಕ್ಲೆ ಒಂಜಿ ಎಂಚಿನ ಬರ್ಸಯೋ, ಸಿಕ್ಕಾಪಟ್ಟೆ ಬರ್ಸ. ತೋಟಡ್ ಪೂರ ನೀರು ಉಂದರೆ ಸುರಾಂಡು, ತುಲೆ. ಆತ್ ಬರ್ಸ ಬತ್ತುಂಡು. ಒರಾನೆ ಬತ್ತಿನ ಬೊಲ್ಲ ಪಂಡ ಅಲ್ಪ ಪೂರ ಉಂತುಜಿ, ಅಲ್ಪ ಪೂರ ಇಂಗುಂಡು ನೀರು ತೋಟಡ್. ತೋಟಡ್ ಶೋಕು ನೀರು ನಿಂಗುಂಡು. ಸೊ ಮುಲ್ಪ ತುಲೆ, ಮುಲ್ಪ ಬತ್ತಿನ ಬರ್ಸದ ನೀರು ಪೂರ ಇಂಚ ಪೋಪುಂಡು. ಇಂಚ ಪೋದು ಪೂರ ಅವ್ಲು ಸ್ಟಾಕ್ ಆವೊಂದುಂಡು. ಬೊಕ್ಕ ಅಲ್ಪ ಎಂಕಲ್ನ ಇಲ್ಲದ ಗೇಟ್ದ ಪಿದೈಡ್ ಒಂಜಿ ತೋಡ್ದ ಲೆಕ್ಕ, ಪಂಡ ಆ ಇಲ್ಲ ಆ ಇಲ್ಲ ಪೋಪಿನ ಕಲ್ನ ಸಾದಿ ಒಂತೆ ತೋಡ್ದ ಲೆಕ್ಕ ಉಂಡು, ಅಲ್ಪ ಪೋಪುಂಡು. ಆರ್ಯನು ಎಂಕುಲು ಇತ್ತೆ ಒಂತೆ ಪೊರ್ತುಡ್ದು ಮೀಪಾಯಿನಿ ಮಾತ್ರ. ಆಯ್ ಕ್ಲೀನ್ ಇಪ್ಪಡು ಬಂದ ಆಯನ ಮೀಪಾಯಿನೇ ಮೀಪಾಯಿನಿ. ಆಯ್ ಒಲೈ ಬತ್ತಿ ಕೂಡ್ಲೆ ಫುಲ್ ಬರ್ಸ. ಅವ್ನು ನೀರು ಜಪ್ಪುಂಟುಲೆಗೆ ಏತಿಂಚ ಜಪ್ಪುಂಡು ಪಂಡದ್ದು. ಅವು ಕಾರ್ ಪೋಸ್ಟ್ ಅಂಚಿ ಪಂಡ ಮಿತ್ತದ ನೀರು ಪೂರ ಆ ತಗಡ್ ಶೀಟಿಗೆ ಬತ್ತದು ಅಲ್ಪ ತಿರ್ತು ಬರ್ಪುಂಡು. ಪಂಡ ಎಂಕಲ್ನ ಕಾರ್ ಒಂಚೂರು ಉದ್ದ ಆತುಂಡು ಅತ್ತೆ. ಈಗ ಒಂಚೂರು ಎಂಕಲ್ ಮುಲ್ ಜಾಯಿಂಟ್ ಮಲ್ಪದ ಪೊರ್ಲು ಮಲ್ತದು. ಸೊ ಚೀಕು, ನೀನೆಂತ ನೋಡುದಾ? ಏಯ್, ಅಲ್ಲ, ಮಳೆ ಬರ್ತಾ ಉಂಟಲ್ಲ, ಹೋಗು, ಒಳಗಡೆ ಹೋಗು. ಹೋಗು, ಹೋಗು, ಹೋಗು ಕಂದ, ಒಳಗಡೆ. ಅಲ್ಲ, ಒಳಗೆ ಹೋಗು, ಒಳಗೆ ಹೋಗು, ಒಳಗೆ ಹೋಗು, ಒಳಗೆ ಹೋಗು, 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 ಹೋಗು. ಜೋರು ಬರ್ತದೆ ಈಗ ಮಳೆ. ಹೋಗು, ಹೋಗು, ಒಳಗೆ ಹೋಗು ನೀನು. ಹೋಗು, ಒಳಗೆ ಹೋಗು, ಒಳಗೆ ಹೋಗು, ಒಳಗೆ ಹೋಗ. ಮಳೆ ಬರ್ತದೆ ಕಂದ. ವಿಶು ಪೂ ಕಾಣಿಸೋದು ಮುಲ್ಪ ದಿಯೆ, ರಾತ್ರಿದ ಡೆಕೋರೇಷನ್ ಗಿತ್ತಿನ ಕೋಲದ. ಈ ನಡುಟು ತೂವರೆ ಪೋಂಡ ಎಂಗಲೆ ಸಿಕ್ಕಾಪಟ್ಟೆ ಬರ್ಸ ಬರ್ತೀನಿ. ಜೋಕುಲ್ ಗೊಬ್ಬಿಯರು, ಗೊಬ್ಬಿಯರು, ಗೊಬ್ಬಿಯರು. ಬ್ಯಾಟ್ ಪೂರ ಅಲ್ಪನೆ ದಕ್ಕಿಯರು. ಫುಲ್ ಬರ್ಸ ಬತ್ತುಂಟುಲೆ. ಎಂಚ ಬರ್ಸ ಬಂಡ, ಸಖತ್ ಬರ್ಸ. ವಾವ್, ಚಳಿ ಚಳಿ ಆವೊಂದುಂಡು, ಚಳಿ ಚಳಿ ಆವೊಂದುಂಡು. ಅಂತೂ ಇಂತೂ ಎಂಕಲ್ ಇಲ್ಲ ಬತ್ತು ಮುಟ್ಟಿ. ಒಬ್ಬ ಮುಲ್ತ ದೊಂಬೆ, ಮುಲ್ತ ಶೆಕೆನೆ ಸಿಕ್ಕಾಪಟ್ಟೆ ಸಾಕಾಂಡು. ಅಲ್ಪ ಚಳಿತ ಪೆಟ್ಟು, ಮುಲ್ಪ ದೆಂಬುದ ಪೆಟ್ಟು. ಎಂಕುಲಂತೂ ದೇವಸ್ಥಾನ ಪೋದು ಬರ್ತೀನಿ ಬರ್ತೀನಿ ಬರ್ನಾಗ ದಾದೆ ಬೊಲ್ಲ ಪತ್ತೊಂದೇ ಬರ್ತೀನಿ ಗೊತ್ತಾಂಡೆ. ಎಂಚಿನ ಬೊಲ್ಲ ಬಂಡ. ಮಸ್ತ್ ಚಳಿ ಚಳಿ ಆವೊಂದುಂಡು. ಎನ್ನ ಮೊಬೈಲ್ದ ಸ್ಕ್ರೀನ್ ಇಂಚ ಉಂಡು. ಇಂಚಿಡ್ ಬೈದಿನ ಗಾಳಿ ಒಂಚೂರು ಎಂಕ್ ದರ್ಪರ್ಲ ದರ್ ದರ್ತುಂಡು. ಒಂತೆ ಖುಷಿ, ಕೋಲ್ಡ್ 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 ಆವೊಂದುಂಡು. ಒಲಾಯ್ಡು ಬೆಗತ್ತು ಬೆಗತ್ತು ಇಂಚ ಬರ್ಸ ಬರ್ನ ಭಾರಿ ಖುಷಿ ಆಪುಂಡು. ಒಂದ್ಸರಿ ಎನ್ನಿಯ ಪೋದೊಂಜಿ ಬರ್ಸಗ್ ರೀಲ್ ಮಲ್ಪುಗ ಬಂದು. ನಿಕ್ಲೆಗ್ ಪೂರ ಎಂಕಲ್ನ ಕಿನ್ಯ ಬ್ಲಾಗ್ ಮಸ್ತ್ ಇಷ್ಟ ಆಂಡ್ ಪಂದ್ ಎನ್ನುವೆ. ದೇವಸ್ಥಾನಕ್ಕೆ ಪೋದಾಂಡ್, ಬೊಲ್ಲ ಪತ್ತೊಂಬತ್ತಾದ್, ಒಂದೆರ್ದು ಎಡ್ಡೆ ಮಹಿಮೆ, ಒಂದೆರ್ದು ಎಡ್ಡೆ ಪಂದ್ ಎನ್ನುನ ದಾದೆ ಉಂಡು. Okay, thank you so much, bye bye.